ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿ ಚಾನಲ್ಗೆ ಮಾತೆರೆಗ್ಲ ಮೋಕೆಡೆದುಕೊನೊಂದು ಯಾನ್ ನಿಖಿಲ್ನ ತುಳುವೆರೆ ಕೈರುಚಿ ಅಶ್ವಿನಿ. ಮಾತೆಲ್ಲ ಎಂಚೊಲ್ಲರು ಯಾನ್ ಹುಷಾರುಲ್ಲೆ, ನಿಕುಲ ಮಾತೆಲ್ಲ ಹುಷಾರುಲ್ಲರು ಪಂದು ಎನ್ನುವೆ. ಇನಿತ ಈ ವಿಡಿಯೋ ದಾದ ಪಂಡ ಇನ್ ನಮ್ಮ ಟೈಸನ್ ಕೋರಿದ ಸುಕ್ಕ ಮಲ್ತೊಂದುಲ್ಲ. ಈ ನಮ್ಮ ಕಲ್ಲಡ್ ಕಡೆದು ಮಲ್ತೊಂದುಲ್ಲ. ಒಂದ್ಸತಿ ಯಾನ್ ಟೈಸನ್ ಕೋರಿದ ಸುಕ್ಕನು ಮಿಕ್ಸಿಡ್ ನಮ್ಮ ಪೊಡಿ ಮಲ್ತದ ತೂಪಾದಿತ್ತೆ. ಅಂಚೆ ಈ ನಮ್ಮ ಕಲ್ಲಡ್ ಕಡೆದು ಮಲ್ಪುಗ ಮಸ್ತ್ ರುಚಿ ಆಪುಂಡು. ಕಲ್ಲಡ್ ಕಡೆ ನೆತ್ತ ದಿಕ್ಕೆಳು ಮಲ್ತಿದ್ದ ರುಚಿನು ಯಾನ್ ಪನೋಡು ಪಂದಿಜ್ಜಿ, ದಿಕ್ಲೆಲ್ಲ ತೆರೆದುಪ್ಪುಡು ದಾದ ರುಚಿ ಪಂದೈತ. ಇದು ನಮ್ಮ ಟೈಸನ್ ಕೋರಿದ ಸುಕ್ಕ ಮಲ್ಪುಗ ಬಲೆ. ಇತ್ತೆ ಯಾನ್ ಮೂಲು 2 ಕೆಜಿ ಕೋರಿದ ಸುಕ್ಕಗು ಬೋಡಾಯಿನಾತ್ ಮಸಾಲನ್ ಪೂರ ರೆಡಿ ಮಂತು ದೀವೊಂದೆ. ಒರ ಯಾನ್ ಪನ್ಪೆ ಓ ಮಸಾಲೆ ಏತೇತ್ ಬೋಡು ಬಂದು ಒರ ತೂವೊಂದು ವರ್ಕ ಬಲೆ. ಮೂಲಿತ್ತೆ ಯಾನ್ ಒಂಜಿ 4 ಮಲ್ಲ ಮಲ್ಲ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತು ದೀವೊಂದೆ. ಒಂದು ನಮಕ್ ಕೋರಿ ಬೇಯಿನಗ ಒಗ್ಗರಣೆಗ್ಲ ಬೋಡು, ಅಂಚೆ ನಮಕ್ ಮಸಾಲ ಕಡೆನಗಲ ಬೋಡು. ಬೊಕ ಒಂಜಿ ಇಡೀ ತಾರಾಯಿನ ಯಾನ್ ಪೆರದೆಗೆತೊಂದೆ ಅದಾತ. ಅಂಚನೆ ಮಂಜಲ್ 1 ಚಮಚದಾತ್ ಮೆತ್ತಗೆತೊಂದೆ, 2 ಪುಂಡಿದಾತ್ ಕೈಟ್ ಕೊತ್ತಂಬರಿ, 1 1.5 ಚಮಚ ಎಡ್ಡೆ ಮುಂಚಿ, ಒಂಜಿ ಚೂರು ಓಮ, ಒಂಜಿ 2 ಚಮಚ ಜೀರಿಗೆ, ಅಂಚನೆ ಒಂತೆ ಬೇವುರೆ, 2 ಕಂಡೆ ಬೆಳ್ಳುಳ್ಳಿ, ಒಂಜಿ ತುಂಡು ಶುಂಠಿ, ಒಂಜಿ ಎಲ್ಯ ತುಂಡು ಪುಳಿ, ಬೊಕ ಮೂಲು ಮುಂಚಿ ಒಂಜಿ 45 50 ಮುಂಚಿಗೆ ತೊಂದೆ 2 ಕೆಜಿಗ್. ನಿಕುಲು ಬೋಡಿತ್ತಿನ ಚೂರು ಹೆಚ್ಚಿ ಕಮ್ಮಿ ಮಲ್ತೊನೊಲಿ ಮುಂಚಿನ ಖಾರಕ್ಕೆ ತಕ್ಕ. ಇತ್ತೆ ನಮ್ಮ ಮಸಾಲ ಪೊತ್ಪುಗ ಬಲೆ. ಇತ್ತೆ ನಮ್ಮ ಒಂಜಿ ಕೋರಿಗ್ ಮಸಾಲ ಪೊತ್ಪುಗ. ಮೂಲೊಂಜಿ ಯಾನ್ ಬನಲೆಗೆ ತೊಂದೆ, ಬನಲೆಗೆ ಒಂತೆ ತಾರದೆಣ್ಣೆ ಪಾಡ್ದೆ ಯಾನ್. ಅಂಚೆನೆ ಮೂಲೊಂಜಿ ಅದಾತ 2 ನೀರುಳ್ಳಿದಾತ್ ಪಾಡೊನೊಡು. ಉಂದೆನಿತ್ತೆ ಅದೋಟ್ ಫ್ರೈ ಮಲ್ಪೆರೆ ಉಂಟು. ಮಸ್ತ್ ಕಲರ್ ಚೇಂಜ್ ಆವಡ್ ಪಡದ್ ದಾಲ ಇಜ್ಜಿ, ಅದೋಟ್ ಒಂತೆ ಕಲರ್ ಚೇಂಜ್ ಅಂಡೆ ಯಾವುಂಡು ಉಂದಿತ್ತೆಲ ಆಯ್ಕಡು ಫ್ರೈ ಮಲ್ಪೊಡು. ನಮಗ್ ಕಡೆನಗ ಅರೆಪುಗೆ ಪಾಡ್ದು ಒಟ್ಟಿಗೆ ಕಡೆಯರೆ. ಅಂಚನೆ ಒಂಜಿ 3 4 ಎಸಲು ಬೇವುರೆ ಪಾಡೊಂದುಲ್ಲೆ. ಇತ್ತೆ ನಮ್ಮ ಒಟ್ಟಿಗೆ ಮೇನು ಪೊತ್ಪುಗ ಫ್ರೈ ಮಲ್ಪುಗ. ತುಲೆತ್ತೆಂದು ನೀರುಳ್ಳಿ ಲಾಯ್ಕಡೆ ಫ್ರೈ ಆಂಡ್ ಈ ತಾಂಡೆ ಯಾವುಡು ಬೋಡಿ ನಿಕುಲು ದೆಪ್ಪೊಲಿಂದು ಏನ ನೀರುಳ್ಳಿ ನೋರ ಫ್ರೈ ಮಲ್ತಿನ ತೆತ್ತೊನೊಲಿ. ಇಜಿರ ನೆಕ್ಕೆ ಒಟ್ಟಿಗೆ ಪಾಡ್ದು ಮಸಾಲ ಪೊತ್ಪೊಲಿ. ಒರಿದಿನ ಮಸಾಲನ ನೆಕ್ಕೆ ಪಾಡ್ದು ಪೊತ್ಪೊಲಿ. ಯಾನಿತ್ತೆ ನೆಕ್ಕೆ ಪಾಡ್ದು ಪೊತ್ತೊಂದುಲ್ಲೆ. ಸುರುಕಾದಿ ಯಾನ್ ಮೂಲು ಮೆತ್ತೇನ್ ಪಾಡೋದುಲ್ಲೆ. ಮೆತ್ತೆ ಒಂತೆ ನಮಕ್ ಕಾಯೊಡುತ್ತೆ, ಐಕೋಸ್ಕರ ಮೆತ್ತೇನ್ ಪಾಡೋದುಲ್ಲೆ. ಅಂಚೆ ನೆಕ್ ಎಡ್ಡೆ ಮುಂಚಿನ್ಲ ಪಾಡೊಂದುಲ್ಲೆ ಯಾನ್. ಇತ್ತೆಂದು ಒಂಜಿ ಲಾಯ್ಕಡೆ ಫ್ರೈ ಮಲ್ಪುಗ. ಮೆತ್ತದ ಒಂತೆ ಕಲರ್ ಚೇಂಜ್ ಆವೊಡು ಆತ್ಮುಟ್ಟ ಫ್ರೈ ಮಲ್ತದ. ಬೊಕ ಒರಿದಿನ ಮಾತ ಮಸಾಲನ ನೆಕ್ ಪಾಡ್ದು ಒಂಜಿ ಲಾಯ್ಕಡೆ ಮಸಾಲ ಪೊತ್ತುಂಟಾಂಡ್. ಇತ್ತೆಂದಿನೊರ ಫ್ರೈ ಮಲ್ತೊನ್ವೆ ಯಾನ್. ಇತ್ತೆ ಮೂಲು ಮೆತ್ತೆಲ್ಲ ಕಾಯ್ದಂಡು. ನಾನು ಇತ್ತೆ ಮಾತ ಮಸಾಲ ಪಾಡ್ದು ಪೊತ್ಪುನ ಕೊಡುತ್ತೆ. ಮೆತ್ತೆ ನಾನೆಲ್ಲ ಒಂತೆ ಲಾಯ್ಕಡೆ ಕಾಯುಂಡು. ಇತ್ತೆ ಅನ್ನೆಕ್ ಸುರುಕಾದು ಮುಂಚಿ ಪಾಡೊಂದುಲ್ಲೆ. ಯಾನ್ ಮೂಲು ಪೂರ ಒಟ್ಟಿಗೆ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ. ದಯಪಂಡ ಒಂದು ಮಲ್ಲ ಬನಲ್ ಅಂಚನೆಟ್ಟು ಮಲ್ಪೊಲಿ ಪಂಡದು ಪೂರ ಮುಂಚಿನ್ಲ ಒಟ್ಟಿಗೆ ಪೂರ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ. ನಿಕುಲು ಎಲ್ಲೆ ಬನಲೆಡು ಫ್ರೈ ಪೊತ್ತೊಂದುಲ್ಲ ನಿಕುಲು ನೀರುಳ್ಳಿ ಪೂರ ಬೇತೆನೆ ಫ್ರೈ ಮಲ್ತಿಪ್ಪುಲಿ. ಬೊಕ ಮುಂಚಿ ಪೂರ ಒಂದೊಂತೆ ಪಾಡ್ದು ಪೊತ್ಪೊಲಿ. ಯಾ ಮೂಲು ಒಟ್ಟಿಗೆ ಬೋಲು ಪೊತ್ತೊಂದುಲ್ಲೆ. ಮುಂಚಿ ಪೂರ ನೆಟ್ಟು ಲಾಯ್ಕಡ್ ಕಾಯೊಂದು ಬಂದಾಗ ನನಗೆ ಕೋರಿದಿನ ಪೂರ ಮಸಾಲೆನೆಲ್ಲ ಪಾಡ್ದು ಒಟ್ಟಿಗೆ ಪೊತ್ತೊಂಡು. ನಾನು ನನಗೆ ದಾಲ ಪಾಡ್ರೆ ಹೆಚ್ಚಿ ನನಗೆ ಕೊತ್ತಂಬರಿ ಜೀರಿಗೆ ಓಮ ಈತ್ ಮಾತ್ರ ಪಾಡ್ರೆಪುನು. నేను ಪೂರ ಪಾಡ್ದು ಒಂಜಿ ಚೂರು ಪೊತ್ತೊಂಡು ಒಂಜಿ ಲಾಯ್ಕ್ ಮಸಾಲೆದ ಪೂರ ಪೊತ್ಪುನ ಒಂಜಿ ಎಡ್ಡೆ ಪರಿಮಳ ಬರ್ಪುಣತಿ ಆತು ಬೊಟ್ಟ నేను ಒಂಜಿ ಲಾಯ್ಕಡೆ ಪೊತ್ತೊಂಡಾಂಡು. ನೆಕ್ಕೆ ಅನಿತ ಪೂರ ಪಾಡ್ದಾಂಡು ಕೊತ್ತಂಬರಿ ಜೀರಿಗೆ ಬೊಕ ಚೂರು ಓಮ ಪೂರ ಪಾಡ್ದಾಂಡು. ನನಗೆ ದಾದ ಮಸಾಲ ಪಾಡ್ರೆಲ ಇಜ್ಜಿ, ಪೂರ ಪಾಡ್ದು ರೆಡಿ ಆಂಡ್. ಇತ್ತೆಂದು ಲಾಯ್ಕಡ್ ಒಂದು ಚೂರು ಪೊರ್ತು ಲಾಯ್ಕಡ್ ನಮ್ಮ ಪೊತ್ಪೊಡು. ಒಂಜಿ ಎಡ್ಡೆ ಪರಿಮಳ ಬರ್ಪುಂಡು. ಒಂದು ಮಸಾಲ ಪೂರ ಪೊತ್ಪುನಗ ಒಂಜಿ ಲಾಯ್ಕದ ಪರಿಮಳ ಬರ್ಪುಂಡು. ಆತ್ ಮುಟ್ಟ ಲಾಯ್ಕಡೆ ಪೊತ್ತುದು ತೆತ್ತಂಡಾಂಡು. ತುಲೆ ಮುಂಚಿ ಪೂರ ಲಾಯ್ಕಡ್ ಕಾಯ್ದಂತುಲೆ ಇಂಚ ಕಾಯೋಡು. ಇತ್ತೆ ನಿಕುಲು ತೂವೊಲಿ ಮೂಲು ಪೂರ ಮಸಾಲ ಲಾಯ್ಕಡ್ ಎಡ್ಡೆ ರೀತಿಡ್ ಫ್ರೈ ಆತಂಡು. ದಾಲ ಮಸಾಲ ಕರ್ಂಚಿದುಚಿ ಅದೋಟೆ ತೂ ಮಲ್ತುದ್ಯಾನ ಪೂರ ಮಸಾಲನ ಲಾಯ್ಕಡೆ ಫ್ರೈ ಮಲ್ತದೆ. ಇತ್ತೆಂದು ಯಾವು ರೆಡಿ ಆಂಡ್. ಇತ್ತೆಂದು ನಾನು ಜಾತಿ ಓನ್ವೆ ಬನಲಿನ. ಇತ್ತೆ ತಾರಾಯಿನ್ಲ ಪೊತ್ಪೊಡು ನಮ ಒಂತೆ ಮಂಜಲ್ ಪಾಡ್ದು ತಾರಾಯಿನ್ ಪೊತ್ಪೊಡು. ಯಾನೊಂಜಿ ಇಡೀ ತಾರಾಯಿಗೆ ತೊಂದೆ ಅದಾತ ತಾರಾಯಿ ಉಂದು ಮಲ್ಲ ಗಡಿ ಅಂಡ್ ಒಂಜಿ ಗಡಿಲ ಯಾವುಂಡು. ಇತ್ತೆ ನಮ ಅವೇ ಬನಲೆಗ್ ಪಾಡ್ದು ಪೊತ್ಪುಗ ಲಾಯ್ಕಡ್ ಪೊತ್ಪೊಡು. ದಾಲ ಪಸೆ ಒರಿಯರೆ ಬಲ್ಲಿ ಅಂಚ ನಮ್ಮ ಲಾಯ್ಕಡ್ ಪೊತ್ಪೊಡು. ಒಂತೆ ಮಂಜಲ್ಲ ಪಾಡ್ದು ಒಂತೆ ಅದೋಟೆ ಲಾಯ್ಕಡ್ ಪೊತ್ಪೊಡು. ಐತ ತಾರಾಯಿ ಪೊತ್ಪುನಗ ಐತ ಒಂಜಿ ಎಡ್ಡೆ ಪರಿಮಳ ಬರ್ಪುಂಡು. ಆತ್ ಮುಟ್ಟ ಪೊತ್ತುಂಡ ಉಂದು ರೆಡಿ ಆಂಡ್ ಪಂಡುದು ಅರ್ಥ. ಇಂಚ ಲಾಯ್ಕಡ್ ಪೊತ್ಪುಲಿ. ತೂ ಜಾಸ್ತಿ ಮಲ್ಪರೆ ಬಲ್ಲಿ, ಅದೋಟೆ ಮಲ್ತೊನೊಡು. ಇತ್ತೊಂದು ರೆಡಿ ಆಂಡ್ ಯಾವುಂದು. ಇತ್ತೆ ಯಾನ್ ಮೂಲು ಕೋರಿ ಬೇಯರೆ ದೀಪೆ. ಎಂತು ನಮ್ಮ ಮಸಾಲ ಬೊತ್ತಿನ ತೂ ಉಂಡತೆ ದಿಕ್ಕೆಳ್ಳು ಅಂಚ ನೆಟ್ಟೆ ಕೋರಿ ಬೇಯ ದೀಕ ಮೂಲು ಕೋರಿ ಬೇಯಿನಾಗ ನಮ್ಮ ಮಸಾಲ ಕಡೆದ್ಲ ರೆಡಿ ಆಪುಂಡು. ಅಂಚ ಫಸ್ಟ್ ಕೋರಿ ಬೇಯ ದೀಕ ಪಂಡದು ಮೂಲಿತ್ತೆ ಬಿಸಲೆಗೆ ತೊಂದೆ ಅನ್ ಮನ್ನದ ಅಂಚೆ ನೆಕ್ಕೆ ನೆಯ್ ಪಾಡೊಂದುಲ್ಲೆ ಯಾನ್ ನಿಕುಲ್ ಬೋಡಿತ್ತಿನ ನೆಯ್ಲ ಪಾಡೊನೊಲಿ ಇಜಿನ ತಾರೆದೆಣ್ಣೆಲ ಗೆತೊನೊಲಿ ಎಣ್ಣೆ ಪಾಡುನಂಡ ತಾರೆದೆಣ್ಣೆನೇ ಪಾಡ್ಲಿ ತಾರೆದೆಣ್ಣೆಡೆ ಮಲ್ತನ ಮಸ್ತ್ ಎಡ್ಡೆ ಆಪುಂಡು. ನೆಯ್ ಬೋಡಿತ್ತಿನ ನೆಯ್ಲ ಪಾಡ್ಲಿ ಕೋರಿ ಒಂತೆ ಹೀಟ್ ಆತೆ ಇತ್ತೆ ಮಸ್ತ್ ಸೆಕೆ ಅಂಚೆ ನೆಯ್ ಪಾಂಡ ಒಂತೆ ಎಡ್ಡೆ ಆಪುಂಡು. ಅಂಚೆ ಮೂಲಿತ್ತೆ ನೆಯ್ ಪಾಡಿಯೆ ಇತ್ತೆ ಮೂಲು ನೆಯ್ಲ ಲಾಯಕಡೆ ಬೆಚ್ಚ ಆತಂಡು ಕಾಯ್ದಂಡು. ಇತ್ತೆ ಮೂಲೊಂಜಿ 4 ಎಸಲು ಬೆಳ್ಳುಳ್ಳಿನ ಗುದ್ದುದು ಪಾಡೊಂದುಲ್ಲೆ. ಅಂಚನೆ ಮೂಲೊಂಜಿ ಚಮಚದಾತು ಸಾಸೆ ಮೀನ ಪಾಡೊಂದುಲ್ಲೆ. ಸಾಸೆ ಮೀನಿಕ್ಲೆಗ್ ಆಪ್ಷನಲ್ ಬೋಡಿತ್ತಂಡ ಪಾಡೊಲಿ ಇಜಿಂದಂಡ ಸ್ಕಿಪ್ ಮನ್ಪೊಲಿ. ಇತ್ತೆ ಒಂದು ಕಾಯಾಡು ಸಾಸೆ ಪೂರ ಲಾಯಕಡೆ ಪುಡವೊಡು. ನೆಕ್ಕೆ ಕಡೆ ಕಟ್ಟು ಮಲ್ದ ದೀವೊಂದಿನ ನೀರುಳ್ಳಿನ ಒರಿ ದಿನ ಪೂರ ಪಾಡೊನ್ಗ ಲಾಯಕಡೆ ಫ್ರೈ ಮಲ್ಪುಗ. ನೆಕ್ಕೊಂಜಿ ಮೂಜಿ ಎಸಲ್ದಾತಿಯಾನ ಬೇವ್ರೆ ಎಣ್ಣೆಗೆ ತೊಂದೆ ಬೇವ್ರೆ ಪಾಣ್ಯ ಲಾಯ್ಕೆ ಎಡ್ಡೆ ಪರಿಮಳ ಬರ್ಪುಂಡು. ಇತ್ತೆ ಮೂಲು ನೀರುಳ್ಳಿಡತೆ ಒಂದು ಅದಾ ಕಲರ್ ಚೇಂಜ್ ಆಯಿನ ಮುಟ್ಟ ಕಾಯಿಂಡ ಉಂಡು. ಮಸ್ತ್ ಕಾಯರ ಬಲ್ಲಿ ನೀರುಳ್ಳಿ ಮಸ್ತ್ ಕಾಯಿಂಡ ಏಪಲ ಕಜಿಪೊಂತೆ ನಮಕ್ ಚೀಪೆ ಬರ್ಪುಂಡು. ಐಕೋಸ್ಕರ ಒಂದು ಅದಾ ಚೇಂಜ್ ಆಂಡ ಯಾವ ಕಲರ್. ಈ ದೊಂಬುಗು ಮಸ್ತ್ ಶೆಕೆ ಉಂಟು. ಒವ್ವೇ ಒಂಜಿ ಕೆಲಸ ಮಲ್ಪುನಗಲ ಬಾರಿ ಸಾಕಾಪುಂಡು. ಅಂಡ ತೋಟದ ನಡುಟು ಇಂಚ ಅಟಿಲ್ ಮಲ್ಪುನಗ ಒಂತೆ ಸಾಕಾಂಡಲ ಗಾಳಿ ಪೂರ ಬರ್ಪುಂಡು. ಬೊಕ ಈ ಪಕ್ಕಿಲ್ ಪೂರ ಬುಲಿಪುನಗ ಒಂಜಿ ಬೇಲೆ ಮಲ್ಪುನಗನೆ ದಾದನ ಖುಷಿ ಆಪುಂಡು. ಅಂಚ ಎಂಕ್ ತೋಟದ ನಡುಟು ಅಟಿಲ್ ಮಲ್ಪುನಗ ಎಂಕೆ ಮಸ್ತ್ ಖುಷಿ ಆಪುಂಡು. ನೀರುಳ್ಳಿ ತುಲೆ ಈತ್ ಕಲರ್ ಚೇಂಜ್ ಆಂಡ ಯಾವುಂಡು. ನೀರುಳ್ಳಿ ಆ ಕಡೆ ಕಾಯ್ದಂಡು ನನೆತ್ತೆ ನಮ್ಮ ದೇಕದ ಕ್ಲೀನ್ ಮಲ್ದಿತ್ತಿನ ಚಿತ್ತಿನ ಕೋರಿನ ನೆಕ್ಕ ಪಾಡೋನ್ಕ. ಕೋರಿ ಬೇಯರೆ ಪಾಡ್ನಟ ಕೋರಿ ಲೆಕ್ಕೆಲ್ಲ ತೊಂದುಂಟು. ಅಂಚ ಪಂಡದು ನನ್ನ ಆ ಕೋರಿದ ಒಂಜಿ ಕಜಿಪ್ ಮನ್ಪುಲೆ ಪಂಡದು ಪನೊಡ್ಚಿ. ಇತ್ತೆ ನಮ್ಮ ನೆಕ್ ಕೋರಿ ಪೂರ ಪಾಡ್ದಾಂಡ್ ನೆಕ್ ಇತ್ತೆ ಬೇಯಿನಾಗ ಒಂತೆ ಮಂಜಲ್ ಪಾಡ್ಗ ಉಂದೆನ್ ಮಿಕ್ಸ್ ಮಲ್ತ್ ದೀಯೊಡು. ಉಪ್ಪು ಒಂತೆ ಬೊಕ್ಕ ಪಾಡ್ಗ ಒಂಜಿ ಸಿಕ್ಕೆ ಬನ್ನಗ ಉಪ್ಪು ಪಾಡ್ಗ ಇತ್ತೆ ಮಂಜಲ್ ಪಾಡ್ದಾಯ್ಕ ಒರ ಫುಲ್ ಮಿಕ್ಸ್ ಮಲ್ತ್ ದೀಲೆ. ಈ ಪೊರ್ತುಗೊಂಜಿ ವಿಷಯ ನೆನೆಪಾಂಡ್ ಅಂಚ ಅವೆನ್ ನಿಕ್ಲೆನ ಒಟ್ಟಿಗೆ ಪಟೊನುಗ ಪಂದು ಅವೊಂದುಂಡು. ವಿಷಯ ಏನ ಪನ್ನಗ ಯಾನಿತ್ತೆ ಕಜಿಪು ಮಗುಪುನ ತಿಪ್ಪಿದ ಕೈಲು ನಮ್ಮ ತುಳುವೆರ ಕೈರುಚಿ ಚಾನೆಲ್ಡ್ ವೀಡಿಯೋಸುನು ಇಷ್ಟ ಮಲ್ತದು ತೂಪಿನ ಚಿತ್ತಿನ ಮಾತೆರಿಗ್ಲ ಉಡಲ್ದಿಂಚಿನ ಸೊಲ್ಮೆಲು. ಇತ್ತೆ ನಮ್ಮ ವಿಷಯಗು ಬರ್ತ ನಮ್ಮ ತುಳುವೆರೆಗ್ ತಿಪ್ಪಿದ ಕೈಲದ ಬಗ್ಗೆ ತೆರಿದೇ ಉಂಟು. ದುಂಬುರ್ದು ನಮ್ಮ ತಿಪ್ಪಿದ ಕೈಲು ಮಣ್ಣದ ಬಿಸಲೆ ಕಡೆಪಿನ ಕಲ್ಲಡು ಕಡೆದು ಮಲ್ತಿನ ಕಜಿಪು ಅಂಚನೆ ದಿಕ್ಕೆಲ್ಡು ಮಂತಿನ ಕಜಿಪು ತಿಂತಿನ ಕುಲ್ ನಮ ಕಾಲ ಕರಿನೆ ಒಂತೆ ಬದಲಾವಣೆ ಆದುಪ್ಪುಂಡು ಮಲ್ಲೆತ್ತು ಅಂಡ ಉಂದತ ಬಗ್ಗೆ ತಾಸಾರ ಬೊರ್ಚಿ ಪನ್ಪಿನವು ಎನ್ನ ವಿಚಾರ. ಆಂಡ ನನಲ ಒಂಜಾತ್ ಜನಕ್ಲೆಗ್ ತಾಸಾರ ಭಾವನೆ ಒಂದೆತ ಮಿತ್ ದಾಯಗ ಪನ್ಪಿನವು ಎನ್ನ ಒಂಜಿ ಪ್ರಶ್ನೆ. ಅಂಚ ಅಂಡದ ಬಾಯಿ ಅಂಡಲ ಕಟ್ಟೊಲಿಗೆ ದೊಂಡದ ಬಾಯಿ ಕಟ್ಟರಾವಂದಿಗೆ ದಾದ ಪನ್ಪರು ಅತೆ. ಯಾನಿತ್ತೆ ಮೂಲೆಕ್ ರುಚಿಗೆ ತಕ್ಕ ತೂದು ಉಪ್ಪು ಪಾಡೊಂದುಲ್ಲೆ. ಯಾನ್ ಮೂಲು ಕಲ್ಲುಪ್ಪು ಪಾಡೊಂದುಲ್ಲೆ. ನಿಕುಲ್ ಪೊಡಿ ಉಪ್ಪುಲ ಪಾಡೊಲಿ ಆಂಡ ಕಲ್ಲುಪ್ಪು ಪಾಂಡ ಮಸ್ತ್ ಎಡ್ಡೆ ಪಂದು ಯಾನ್ ಪನ್ಪೆ ಕಜಿಪೆಡ್ಡೆ ರುಚಿ ಆಪುಂಡು. ಅಂಚ ಉಪ್ಪು ಪಾಡ್ದಾಯ್ಕ ಒಂಜಿ ಮಿಕ್ಸ್ ಮಲ್ತದು ಬಾಯಿ ಮುಚ್ಚಿ ದೀಲೆ. ಯಾನ್ ಮೂಲು ತಿಪ್ಪಿದ ಕೈಲ್ದ ಕಡೆಡು ಮಗುತೊಂದುಲ್ಲೆ. ದಾಯಿಂಚ ಮಗುತೊಂದುಲ್ಲೆ ಪಂಡ ಅವು ಒಂಜಿ ಎಂಕ್ ಒಂಜಿ ಅಭ್ಯಾಸ ಬೊಕ ಎಂಕ್ ಅಂಚ ಮಗುಪುನಗ ಒಂಜಿ ಕೈಕ್ ಬಲ ಆಪುಂಡು ಅಂಚ ಗೊತ್ತಾಣತೆ ಅವೇನ್ ನಮ್ಮ ಕೊರಿಯಗ್ ಒಂಜಿ ಅಭ್ಯಾಸ ಉಪ್ಪುಣತೆ ಅಂಚ. ನಿಕುಲ್ಲ ಇಂಚೆನೆ ಮಗುಪುಲೆ ಪಂಡದು ಯಾನ್ ಖಂಡಿತ ಪನ್ಪುಜಿ. ನಿಕ್ಲೆಗ್ ಎಂಚ ಆಪುಂಡು ಅಂಚ ಮಿಕ್ಸ್ ಮನ್ಪುಲೆ. ಎಂಕ್ ಇಂಚ ಮಿಕ್ಸ್ ಮಲ್ಪರೆ ಒಂಜಿ ಸುಲಭ ಆಪುಂಡು ಐಕೋಸ್ಕರ. ನಿಕುಲ್ಲ ತೂದಿಪ್ಪರು ಮಲ್ಲ ಮಲ್ಲ ಲೇಸ್ ತಲ್ಪ ಪೂರ ಕಜಿಪ್ ಮಲ್ಪುನಗ ತಾರೆದ ಮಡಲ್ದ ದಂಡುಡು ಮಿಕ್ಸ್ ಮನ್ಪು ಗೊತ್ತುಂಡೆ ಅಂಚ ಉಂದೆನ್ ಲಾತೆ ಮಿಕ್ಸ್ ಮಲ್ಪುನಗ ಯಾನ್ ಕೈಲ್ದ ಕಡೆಟ್ ಮಿಕ್ಸ್ ಮಲ್ತೊಂದು ಲಾತೆ ಬೊಕ್ಕ ದಾಲ ಇಜ್ಜಿ. ಇತ್ತೆ ಒಂಜಿ ಸೈಡ್ ಕೋರಿ ಬೇಯೊಂದು ಇತ್ತಿಲಕ್ಕನೆ ನಮ್ಮ ನೆಕ್ಕೊಂಜಿ ಮಸಾಲ ಪೂರ ಲಾಯ್ಕಡ್ ಕಡೆದೆತ್ತೊನ್ಕ. ಯಾನ್ ಮೂಲು ಕಲ್ಲಡು ಕಡೆಪಿನೇಟ್ ಹತ್ರ ಮುಂಚಿ ಸಾಮಾನು ಬೊಕ್ಕ ನೀರುಳ್ಳಿ ಪೂರ ಫ್ರೈ ಮಂದಿನ ಒಟ್ಟಿಗೆ ಪಾಡೊಂದುಲ್ಲೆ. ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ನೀನು ಪೂರ ಒಟ್ಟಿಗೆ ಪಾಡ್ದು ಕಡೆಯೊಂದುಲ್ಲೆ ಪುಳಿ ಪೂರ. ನಿಕುಲು ಒಂಜಿ ವೇಳೆ ನಿಕುಲು ಇಂಚಲ ಕಡೆಯೊಲಿ ನಿಕುಲು ಮಿಕ್ಸಿಡ್ ಕಡೆಪಿನಂಡ ಇಂಚಲ ಕಡೆಯೊಲಿ ಅತ್ತಂಡ ನಿಕ್ಲೆಗ್ ಪೊಡಿ ಪೊಡಿ ಬೊಡಿತ್ತುಂಡ ಮುಂಚಿ ಸಾಮಾನು ನಿಕುಲು ನೀರು ಪಾಡಂದೇನೆ ಪೊಡಿ ಪೊಡಿ ಮಂತದ ಕಡೆಯೋಡು ಖಾಲಿ ಪೊಡಿ ಪೌಡರ್ ಮನ್ಪೊಡು. ಬೊಕ್ಕ ನಿಕುಲು ಫ್ರೈ ಮಂದಿನ ನೀರುಳ್ಳಿ ಬೊಕ್ಕ ಬೇವುರೆ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪುಳಿ ಉಂದೆನ್ ಪೂರ ಒಂಜಿ ಬೇತೆನೆ ಪೇಸ್ಟ್ ಮನ್ಪೊಡು ಮಲ್ಪೊಲಿ ಅಂಚಲ. ಬೊಕ್ಕ ತಾರ ಇರುತ್ತೆ ಅವೇನ ನಿಕುಲು ನೀರು ಪಾಡಂದೆ ಪೊಡಿ ಪೊಡಿ ಕಡೆಯೋಡು ಅಂಚಲ ಎಡ್ಡೆ ಆಪೊಡು. ಇಂಚಲ ಕಡೆಯೋಲಿ ಮಿಕ್ಸಿಡ್ ಕಡೆಪಿನಂಡ ಯಾನಿತ್ತೆ ಮಲ್ಪುಲಕರೆ ನಿಕ್ಲೆ ಮಿಕ್ಸಿಡ್ಲ ಮನ್ಪೊಲಿ. ನೆಕ್ ನೀರು ಪಾಡ್ನಾಗ ಒಂತೆ ಅದೊಟ್ಟು ಪಾಡ್ದು ನೀರು ಪಾಡ್ದು ಕಡೆಯಲಿ ಜಾಸ್ತಿ ನೀರು ಪಾಡ್ರೆ ಪೋರ್ಚಿ. ಯಾನ್ ಇತ್ತೆನ್ವಿನೊರ ಕಡೆಯೋನ್ವೆ. ಕಲ್ಲಡು ಕಡೆದು ಮಲ್ತಿನ ಕಜಿಪುಗ್ಲ ಅಂಚೆನೆ ಅವೇ ಮಸಾಲ ಪೂರ ಪಾಡ್ದು ಮಿಕ್ಸಿಡ್ ಕಡೆದು ಮಲ್ತಿನ ಕಜಿಪುಗ್ಲ ವ್ಯತ್ಯಾಸದಾದ ಪಂದ್ ಕೇಂಡ ಮಾತೆಲ್ಲ ಪನ್ಪಿನಿ ಕಲ್ಲಡು ಕಡೆದು ಮಲ್ತಿನ ಕಜಿಪು ಮಸ್ತ್ ರುಚಿ ಇಪ್ಪುಂಡು ಪಂಡದು. ಅಂದ್ ಕಲ್ಲಡು ಕಡಿದಿನ ಕಜಿಪು ಮಸ್ತ್ ರುಚಿ ಇಪ್ಪುಂಡು ಮಿಕ್ಸಿಡ್ ಕಡಿನೇರ್ದಲ. ಅಂಚೆನೆ ಕಲ್ಲಡು ಕಡೆಯಿನ ಬೇಗ ಹಾಳಾಪುಜಿ ಕಜಿಪು ಪರಂಗುಜಿ ಗೊತ್ತಡತೆ. ಇತ್ತೆ ಮಿಕ್ಸಿಡ್ ಕಡೆಯಿನ ಕಜಿಪು ಅವಂತೆ ಮಿಕ್ಸಿಡ್ ಕಡೆನಾಗ ಬೆಚ್ಚ ಆಪುಂಡು ಅಂಚ ಅವು ಬೊಕ್ಕ ಕಜಿಪುಲ ಒಂತೆ ಒಂಜಿ ಪೊರ್ತು ಬೆಚ್ಚ ಮಿನಿ ಮಲ್ತುಜಿಡ ಪರಂಗುನ ಚಾನ್ಸ್ ಉಪ್ಪುಂಡು. ಆಂಡ ಕಲ್ಲಡು ಕಡೆಯಿನ ಕಜಿಪು ಅಂಚ ಬೇಗ ಪರಂಗುಜಿ ಹಾಳಾಪುಜಿ ದಾಲಾಪುಜಿ. ಅಂಚ ಕಲ್ಲಡು ಕಡೆದ ಮಲ್ತುಂಡ ಕಜಿಪುಗು ರುಚಿ ಏತ್ ಬರ್ಪುಂಡ ಕಜಿಪುಲ ಆತೆ ಎಡ್ಡೆ ಆಪುಂಡು. ಬೊಕ್ಕ ಕಜಿಪು ಬೇಗ ಪರಂಗುನ್ಲ ಇಜ್ಜಿ. ಅಂಚ ಬೊಕ್ಕ ದಾದ ಪಂಡ ಇತ್ತೆ ಕಡೆದಾಂಡು ತುಲೈತೆ ಮುಂಚಿ ಸಾಮಾನ್ ಪೂರ ನಮ ನೀರು ಪಾಡ್ದು ಕಡೆದಾಂಡು ಒಂತೆ ನೀರು ಪಾಡ್ದು ಕಡೆತೀನಿ ತುಲೆ ಅಂಚ ಚೂರು ಗಟ್ಟಿ ಕಡೆತಯ್ಯಾನ. ನನದಾದ ಮಲ್ಪೊಡು ಪಂಡ ತಾರಾಯಿ ಪೊತ್ತು ದೀತಿನ ಉಂಡತಿ ಅವೇನ್ ಪಾಡ್ದು ಒಂಜಿ 4 ಸುತ್ತು ಕಡೆಂಡಾಂಡು ಒಂತೆ ಒಂತೆ ಪೊಡಿ ಪೊಡಿ ಅದು ಕಡೆಂಡಾಂಡು ಐಕ್ದಲ್ಲ ನೀರು ಪಾಡ್ರೆ ಬಲ್ಲಿ. ಇತ್ತೆ ಯಾನ್ ತಾರಾಯಿನ್ಲ ಒಂಜಿ ರಪ್ಪ ಕಡೆದೆತ್ತೊನ್ವೆ ಉಂದುದಲ್ಲ ಜಾಸ್ತಿ ಪೊರ್ತಾಪುಜಿ ರಪ್ಪ ಒಂಜಿ ಕಡೆಂಡಾಂಡು. ಇತ್ತೆ ಕಜಿಪುಗು ಕಡೆದು ರೆಡಿ ಆಂಡ್ ಪೂರ ಕಡೆದಾಂಡ್. ಇತ್ತೆ ಕೋರಿ ಬೇಯ್ತಂಡ ಪಂದು ತೂಕ ಕೋರಿ ಬೇಯ್ದಂಡು. ಕೋರಿ ಬೇಯ್ದಂಡ ಅಂದ್ ಎಂಚ ತೂಪಿನ ಪಂಡ ಒಂಜಿ ಎಲುತ್ತ ಪೀಸ್ ದೆತ್ತದು ಎಲುರ್ದು ಮಾಸ ಬುಂಡ ಕೋರಿ ಬೇಯ್ದಂಡ್ ಪಂದು ಅರ್ಥ. ಉಪ್ಪು ಪೂರ ಕಮ್ಮಿ ಇತ್ತಂಡ ನಿಕುಲು ತೂದು ಪಾಡೋನೊಲಿ. ಇತ್ತೆ ಮೂಲು ಕೋರಿ ಪೂರ ಲಾಯ್ಕಡೆ ಬೇಯ್ದಂಡು ಅಂಚನೆ ಉಪ್ಪುಲ ಒಂತೆ ಕಟಕ್ ಅದು ಉಂಟು. ಬೊಕ್ಕ ನಮ್ಮ ಮಸಾಲ ಪೂರ ಪಾಡ್ನಗ ಅವು ಸರಿ ಆಪುಂಡು ಉಪ್ಪು ಪೂರ. ಇತ್ತೆ ಯಾನೆಕ್ ಮಸಾಲ ಪಾಡೊಂದುಲ್ಲ ಯಾಕಂದ್ರೆ ಕಡೆ ರೀತಿನಂಚಿತ್ತಿನ ಮಸಾಲಾನ್ ಪಾಡ್ದು ಒಂಜಿ ಪೊರ್ಲುಡೆ ಮಿಕ್ಸ್ ಮಲ್ಪೊಡು. ನೆಕ್ಕಿ ಅನ್ ನೀರು ಪೂರ ದಾಲ ಪಾಡೊಂದಿಜ್ಜಿ ಕೋರಿ ಬೇಯ್ನಗನೆ ಒಂತೆ ನೀರು ಬುಡ್ದು ಉಪ್ಪುಂಡು ಅವೇ ನೀರು ಉಪ್ಪುನು. ನಾನೈತೆ ನೆಕ್ ಮಸಾಲನ ಖಾಲಿ ಪಾಡ್ನ ಪೂಜಿದ್ ಪಾಡ್ಲೆ ನೆಕ್ ನೀರು ಪಾಡರೆ ಪೋರ್ಚಿ ಯಾನ್ಲೈತೆ ಪಾಡೊಂಡೆ. ಇತ್ತೆಂದೇನೊರ ಯಾನ್ ಪೊರ್ಲುಡೆ ಮಿಕ್ಸ್ ಮಲ್ಪುವೆ. ಇತ್ತಲ ಯಾನ್ ಕೈಲ್ದ ಕಡೆಟೆ ಮಿಕ್ಸ್ ಮಲ್ತೊಂದುಲ್ಲೆ ನಿಕುಲ್ ಬೋಡಿತ್ತನ ಚಮಚಡ್ಲ ಮಿಕ್ಸ್ ಮನ್ಪೊಲಿ ಎಂಕೊಂದು ಸುಲಭ ಆಪುಂಡು ಪಂದ್ ಯಾನ್ ಇಂಚ ಮಿಕ್ಸ್ ಮಲ್ತೊಂದುಲ್ಲೆ. ಅಂಚೆನೆ ನೆಕ್ ಯಾನ್ ದಾಲ ನೀರು ಪೂರ ದಾಲ ಪಾಡೊಂದಿಜ್ಜಿ ಕೋರಿ ಬೇಯ್ನಗ ಈನ ನೀರುಂಡು ಐತೊಟ್ಟಿಗೆ ಮಿಕ್ಸ್ ಮಲ್ತೊಂದುಲ್ಲೆ. ಬೊಕೊಂದು ಒಂತೆ ಒಂತೆ ಪೊರ್ತು ಅರೆಪ್ ದೊಟ್ಟಿಗೆಂದು ಕೋರಿಡತೆ ಕುರ್ಲೊಡು ಒಂತೆ ಬೇಯ್ಯೋಡು ಜಾಸ್ತಿ ತೂಬೊರ್ಚಿ ಅದೋಟೆ ಮಲ್ತೊಂದು ಒಂತೆ ಒಂಜಿ 5 ನಿಮಿಷ ಅರೆಪ್ ದೊಟ್ಟಿಗೆ ಕುರ್ಲಾಡು ಬೊಕ್ಕ ನಮ್ಮ ತಾರಾಯಿ ಪಾಡ್ಕ. ಆಂಡ ಇತ್ತೆ ತೂನಗ ಇಂಚನೆ ತಿನ್ಕ ಬಂದು ಆಪುಡು ಅಂಚಾತಡುದು ಬನ್ನೊಂಚಲು ಮಸ್ತ್ ಎಡ್ಡೆ ಆತಂಡು. ನನ ನೆಕ್ ತಾರಾಯಿ ಒಂಜಿ ಪಾಂಡ ಅಡೆಗ್ ಸುಕ್ಕ ರೆಡಿ ಆಪುಡು. ನೆಕ್ ಬಾಯಿ ಮುಚ್ಚಿ ದೀಕ ನಡುಟೊರ ಮಿಕ್ಸ್ ಮಲ್ತೊಂದು ಉಪ್ಪುಡು ಒಂಜಿ 5 ನಿಮಿಷ ಇತ್ತಂಡೆ ಯಾವುಂಡು. ಬೊಕ್ಕ ನಿಕ್ಲೆಗ್ ಉಪ್ಪು ಪೂರ ದಾಲ ಚಪ್ಪೆ ಪಂದಾಂಡ ನಿಕುಲು ಪಾಡೊನೊಲಿ ಈ ಟೈಮುಡೆ. ಎನ್ನ ಒಂದು ಉಪ್ಪು ಪೂರ ಪಾಡ್ದಿನ ಕರೆಕ್ಟ್ ಆತಂಡು ಯಾನ್ ಒರನೆ ಪಾಡ್ದಿನಿ ಸರಿ ಉಂಡು ಉಪ್ಪು ಪೂರ ಐಕೆ ದಾಲ ಪಾಡೊಂದು ಇಜ್ಜಿ ನಿಕುಲು ಚಪ್ಪೆ ಇತ್ತಂಡ ಇತ್ತೆ ಪಾಡ್ಲೆ. ನಿಕುಲೆ ತೂವೊಲಿ ಎಂಚಾತುಂಡು ಪಂಡದು ಇಂಚನೆ ತಿನ್ಕ ಪಂದ್ ವನಸಾಪುಂಡು. ಒಂಜಿ ನೀರ್ ದೋಸೆ ಮಿನಿ ಇತ್ತುಂಡ ಬಾರಿ ಶೋಕ ಆಪುಂಡು ನೆಕ್ ಎಡ್ಡೆ ಕಾಂಬಿನೇಷನ್ ಪದ್ದೆ ಪನೊಲಿ. ಬೊಕ್ಕ ಕಲ್ಲರ್ಲ ಎಡ್ಡೆ ಬೈದುಂಡು ಬೊಕ್ಕ ಮಸ್ತ್ ಎಡ್ಡೆ ಪರಿಮಳ ಬರೋಂದುಂಡು. ನಿಕ್ಲೆ ವೀಡಿಯೋಡು ಎಂಚ ತೋಜೊಂದುಂಡು ಪದ ಗೊತ್ತಿಜ್ಜಿ ಅಂಡ ಮಸ್ತ್ ಎಡ್ಡೆ ಕಲರ್ ಬೈದುಂಡು ವೀಡಿಯೋಡು ಆತ್ ತೋಜೊಂದು ಇಜ್ಜಿ ಕಲರ್. ಇತ್ತೊಂದು ರೆಡಿ ಆಂಡ್ ನನತ್ತನೆಕ್ ನಮ ಎಕಡೆ ಕಡೆ ದಿತ್ತಿನಂಚಿತ್ತಿನ ತಾರೈನ್ ಪಾಡೋನ್ಗ ತೂ ಒಂತೆ ಮೆಲ್ಲ ದೀವೊನ್ಲೆ ಯಾನಿತನೆಕ್ ತಾರೈ ಪಾಡೋನ್ವೆ. ಇತ್ತೆ ಯಾನ್ ತಾರಾಯಿನ್ಲ ಪಾಡೋನ್ವೆ ತಾರಾಯಿ ತುಲೆ ಪೊಡಿ ಪೊಡಿ ಆತಂಡು ಕಡೆತಿನ ಇಂಚನೆ ಆವೊಡು ಜಾಸ್ತಿ ದಲ ಸಣ್ಣ ಇರ ಬಲ್ಲಿ ತಾರಾಯಿ ಒಂತೆ ಚೂರು ಪೊಡಿ ಪೊಡಿ ಆದ್ ಉಪ್ಪೊಡು. ಇತ್ತೇನ್ ಪೂರ ಪಾಡ್ದು ಒಂಜಿ ಮಿಕ್ಸ್ ಮಲ್ತುಂಡ ಆಂಡ್. ತಾರಾಯಿ ಪೂರ ಪಾಡ್ದಾಂಡ್ ಇತ್ತೆ ಒಂಜಿ ಮಿಕ್ಸ್ ಮಲ್ತುದು ಒಂತೆ ಪೊರ್ತು ಗೆಂಡೊಡು ಇಂಚನೆ ದೀಪೆ ಉಂದು ರೆಡಿ ಉಂಟು. ಆಂಡಲ ಯಾನ್ ಒಂಜಿ ದೀಪಿನ ಒಂತೆ ಪೊರ್ತು ಗೆಂಡೊಡು ಲಾಯ್ಕ್ ಒಯ್ತನಡು ಕೋರಿಗ್ ಮಸಾಲ ಪೂರ ಅರೇಪು ಪೂರ ಲಾಯ್ಕಡ್ ಒಯ್ತನೋಡು. ಅಂಚ ತುಲೆ ನಿಕ್ಲೆ ತೂನಾನೆ ಗೊತ್ತಾದಿಪ್ಪು ತಾರಾಯಿ ಪೂರ ನಮಕ್ ತಿಂಡ್ರೆ ತಿಕ್ಕೊಡು ಒಂಚೂರು ತಾರಾಯಿ ಜಾಸ್ತಿ ಪಂಡ ಲಾಯ್ಕ್ ಆಪುಂಡು ಭೂತದ ಕೋರಿಡ್ ಅಂಚನೆ ತಾರಾಯಿ ಪೂರ ಒಂತೆ ಜಾಸ್ತಿ ತಿಕ್ಕುಂಡು ಅಂಚ ಐತ ರುಚಿ ಬಕ್ಕಲ ಜಾಸ್ತಿ ಆಪುಂಡು. ನಿಕ್ಲೆ ತಾರಾಯಿ ಜಾಸ್ತಿ ತಿನ್ಪುಜಾರಂದಂಟ ತಾರಾಯಿ ಕಮ್ಮಿಲ ಪಾಡೊಲಿ ಅಂಡ ಯಾನ್ ಇನಿ ಫುಲ್ ತಾರಾಯಿ ಪಾಡೊಂದೆ ಯಾನ್ ಅಂಚ ಅಂಚ ಪಾಂಡೋಣದೆ ನಂಕ್ ಕೋರಿದ ತುಂಡಿ ಜಿರಲ ಅರೆಪು ದೊಟ್ಟಿಗೆ ಒನಸ್ ಮಂತ್ ಲಕ್ಕೊಲಿ ಆತ ಎಡ್ಡೆ ಆಪುಂಡು ನಿಕ್ಲೆ ಕಮ್ಮಿ ಬೋಡಿತನ ಕಮ್ಮಿ ಪಾಡ್ಲೆ ಅಂಡ ಸುಕ್ಕೋಗಂತ ಪಾಡಿ ಅಡೆ ಎಡ್ಡೆ ಆಪುಂಡು ಏರು ಕೋರಿದ ಕಾರು ತಿನ್ಪರ್ ಪಲ್ಲೆ ಎರೆಗೆ ಇಷ್ಟ ಪನ್ಲೆ ಕೋರಿದ ಕಾರು ಎಂಕಂತ ಇಷ್ಟ ಇಜ್ಜಿ ಕೋರಿದ ಕಾರು ಎರೆಗೆ ಇಷ್ಟ ಐಕೆ ನಿಕ್ಲೆ ತೋಜಾಯಿನಿ ಯಾನಿತ್ತೆ ನೆಕ್ ಬಾಯಿ ಮುಚ್ಚಿದು ಒಂತೆ ಪೊರ್ತು ಇಂಚನೆ ದೀಪ ಗೆಂಡೊಡೆ ಉಂಡತೆ ದಾಲಾಪುಜಿ ಒಂತೆ ಪೊರ್ತು ಇಂಚನೆ ದೀಕ ಪಂಡದು ಇತ್ತೆ ಯಾನ್ ಲಾಸ್ಟ್ ಗೊಂಜಿ ಕೊತ್ತಂಬರಿ ಸೊಪ್ಪುನ್ ಪಾಡೊಂದುಲ್ಲೆ ಉಂದು ನಿಕ್ಲೆಗ್ ಬೋಡಿತ್ತಂಡ ಮಾತ್ರ ಪಾಡ್ಲೆ ಯಾನ್ ಪಾಡೊಂದುಲ್ಲೆ ಎಂಕ್ ಅವು ಕೊತ್ತಂಬರಿ ಸೊಪ್ಪು ಪಾಂಡ ಐತ ಪರಿಮಳ ಇಷ್ಟ ಆಪುಂಡು ಐಕೋಸ್ಕರ ಪಾಡೊಂದುಲ್ಲೆ ನಿಕ್ಲೆ ಬೊಡ್ಚಿಡ ಸ್ಕಿಪ್ ಮನ್ಪೊಲಿ. ಇತ್ತೆ ಕೋರಿದ ಸುಕ್ಕ ಒಂಜಿ ರೆಡಿ ಆಂಡ್ ನನಂದ್ವೇನು ಜಾದ ದಿಯಾಂಡ ಸರಿಯಾಪುಂಡು ಬಾಯಿ ಮುಚ್ಚಿದೊಂಜಿ ಜಾದಿಲೆ ಕೋರಿದ ಕಜಿಪ್ ರೆಡಿ ಆಂಡ್ ನನಂತೇನು ಟೇಸ್ಟ್ ತುಪ್ಪಿನೊಂಜಿ ಬಾಕಿ ಉಂಡು. ತುಲೆ ನಮ್ಮ ತುಳುವೆರೆ ಕೈರುಚಿದ ಶೈಲಿಡ್ ಕೋರಿದ ಸುಕ್ಕ ಟೈಸನ್ ಕೋರಿದ ಸುಕ್ಕ ಎಂಚಾತಂಡ್ ಪಂದ್ ನಿಕ್ಕುಲೆ ತೂವೊಲಿ. ಎರೆಗ್ ಪೂರ ತಂಕ ಪಂಡ ಇಷ್ಟ ಪನ್ಲೆ ಎರೆಗ್ ಪೂರ ಕೋರಿದ ಕಾರ್ ಇಷ್ಟ ಕೋರಿದ ಕಾರ್ ಅಗ್ಗೆರೆ ಎರೆಗ್ ಇಷ್ಟ ಪನ್ಲೆ ಎಂಕ್ ಕೋರಿದ ಕಾರ್ ಇಷ್ಟ ಇಜ್ಜಂಡ ಕೋರಿದ ತಂಕ ಮಸ್ತ್ ಇಷ್ಟ ಬೊಕ ಇಂಚ ತುಂಡು ತುಂಡು ಪೀಸ್ ಪೂರ ಮಸ್ತ್ ಇಷ್ಟ ಆಪುಂಡು. ತೂವೊಲಿ ನಿಕುಲು ಎಂಚಾತಂಡ್ ಪಂದ್ ಕೋರಿದ ಕಜಿಪು ಸುಕ್ಕ ಪಂಡ ಸುಕ್ಕ ಆತಂಡ್. ಎಂಕ್ ಎಲ್ಯಾರ್ದಿಂಚಿ ಕೋರಿ ಬೇಯ್ನ ಕೊಡುತ್ತೆ ಆಯ್ತಾ ತಂಕನ ಬೇಯ್ನಾಗ ದೆತ್ತು ಕೋರೋಡು ಅರೆ ಪಾಡ್ನೇರ್ ದುಂಬೆ ಅವು ಎಂಕ್ ಬಾರಿ ಇಷ್ಟ ಅಂಚ ಇತ್ತೆ ಯಾನ್ ದೆತ್ತು ದೀಪುಜಿ ದಾಯೆ ಪಂಡ ಇಲ್ಲಡಿ ಏರ್ಲ ತಿನ್ಪುಜಿ ಎನ್ನ ಮಗೆಲ ತಿನ್ಪುಜಿ ಆಯಗ್ಲ ಇಷ್ಟ ಇಜ್ಜಿ ಅಂಚ ಅದ್ಯಾನ ಅವೇನ್ ದೆತ್ತು ದೀವೊಡು ಪಂದೇಜಿ ದಾಯೆ ಪಂಡ ಅವು ಎಂಕೆ ತಿಕ್ಕುಂಡು ಪಂದ್ ಎಂಕ್ ಫಸ್ಟಿಗೆ ಗೊತ್ತುಂಡು ಎಂಕ್ ಆತಲ ಇಷ್ಟ. ಅಂಚೆನೆ ಇತ್ತೆ ಒಂತೆ ಸಮಯದಿಂಚೆ ಎನ್ನ ವೀಡಿಯೋಸ್ ಪೂರ ಒಂತೆ ಮಸ್ತ್ ಲೇಟ್ ಲೇಟ್ ಆದ್ ಪಾಡೊಂದುಲ್ಲೆ ಯಾನ್ ಏರ್ ಪೂರ ಎನ್ನ ವೀಡಿಯೋಗೋಸ್ಕರ ಕಾತೊಂದು ಉಪ್ಪುವರ ಅಂಚೆನೆ ಎನ್ನ ವೀಡಿಯೋನ ಇಷ್ಟ ಮಲ್ತ್ ತೂಪಿನಕ್ಲೆಗ್ ಯಾನ್ ಮಾತೆರೆಗ್ಲ ಮಾಫ್ ನಟ್ಟೊನ್ವೆ ಒಂತೆ ಲೇಟ್ ಆಂಡಲ ಒಂಜಿ ಎಡ್ಡೆ ವೀಡಿಯೋ ದೊಟ್ಟಿಗೆ ನಿಕಲೆ ಎದುರು ಬರೊಡು ಪಂದ್ ಯಾನ್ ಒಂತೆ ವೇಟ್ ಮಲ್ಪುವೆ. ಎಂಕಲ ಮನಸ್ಸುಂಡು ಜಾಸ್ತಿ ವೀಡಿಯೋಸ್ ಮಲ್ಪೊಡು ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೊಡು ಎಡ್ಡೆ ಎಡ್ಡೆ ರೆಸಿಪಿಲೇನ್ ಪೂರ ಪಂಡದು ಅಂಡ ಅಮಸರ ಮಲ್ತದೊಂಜಿ ಒಟ್ಟಾರೆ ವೀಡಿಯೋ ಮಲ್ಪರ ಆಪುಜಿ ವೀಡಿಯೋ ಪಂಡಿ ಬೊಕ್ಕ ಒಂಚೂರು ನಮ್ಮ ಐಕ್ ಮಸ್ತ್ ನಮಕ್ ಕೆಲಸ ಉಪ್ಪುಂಡು ಗೊತ್ತಾಂಡೆ ಅಂಚ ಒಂಜಿ ಲೇಟ್ ಆಂಡಲ ಮಲ್ಲೆಜ್ಜಿ ಒಂಚೂರು ಕಾಪುಗ ಆಯ್ತೊಟ್ಟಿಗೆ ನಿಕ್ಲೆಗ್ ಒಂಜಿ ಎಡ್ಡೆ ರೆಸಿಪಿ ನಿಕ್ಲೆಗ್ ಮುಟ್ಟವೊಡು ಪನ್ಪಿನಂಚಿತ್ತಿನ ಒಂಜಿ ಎಲ್ಯ ಉದ್ದೇಶಡ್ ಎನ್ನ ವೀಡಿಯೋ ಒಂತೆ ಲೇಟ್ ಆವೊಂದುಂಡು ನಿಕ್ಲೆ ಬೇಜಾರಾದಿತ್ತಿನ ನನೋರ ಯಾನ್ ನಿಕ್ಲೊಟ್ಟುಗು ಮಾಫ್ ನಟ್ಟೊನ್ವೆ. ಅಂಚನೆ ನಮ್ಮ ತುಳುವೆರೆ ಕೈ ರುಚಿಗ್ ನಿಕುಲು ನನಲ ಸಪೋರ್ಟ್ ಮಲ್ಪುಲೆ ಆಯ್ನಾತ್ ಎಡ್ಡೆ ವೀಡಿಯೋಸ್ ಯಾನ್ ಎಡ್ಡೆ ರೆಸಿಪಿ ನಿಕ್ಲೊಟ್ಟುಗು ಶೇರ್ ಮಲ್ಪುವೆ ಯಾನ್. ಎಂಕ್ ನಿಕುಲು ಮಸ್ತ್ ಸಪೋರ್ಟ್ ಮಲ್ತೊಂಬೈದರ್ ಸುರೂರ್ದಿಂಚಿಲ ಯಾನ್ ವೀಡಿಯೋ ಪಾಡ್ನೇರ್ದು ಇದ್ದ ಮುಟ್ಟಲ ಯಾನ್ ಪಾಡ್ನಂಚಿತ್ತಿನ ವೀಡಿಯೋ ತೂಪಿನಕುಲ್ಲ ಉಲ್ಲೆರ್ ಐಕ್ ಪ್ರತಿಯೊಂಜಿ ವೀಡಿಯೋಗ್ಲ ಕಮೆಂಟ್ ಮಂದಿನಕುಲ್ಲ ಉಲ್ಲೆರ್ ಅಂಚನೆ ಇತ್ತೆ ಎನ್ನ ವೀಡಿಯೋಸ್ ತೂದು ಎಂಕ್ ಸಪೋರ್ಟ್ ಮಲ್ಪುನಕುಲ್ಲ ಉಲ್ಲೆರ್ ಅಂಚ ನಿಕ್ಲೆ ಮಾತೆರೆಗ್ಲ ಯಾನ್ ಕುಡೋರ ಕುಡೋರ ನಿಕ್ಲೆಗ್ ಯಾನ್ ಉಡಲ್ದಿಂಚಿನ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದುಲ್ಲೆ ನಿಕ್ಲೆನ ಸಪೋರ್ಟ್ ಪ್ರೀತಿ ಆಶೀರ್ವಾದ ಏಪಲ ಎನ್ನ ಮಿತಿ ಇಂಚನೆ ಇಪ್ಪೊಡು ಪಂದ್ ಕೇನ್ವೆ ಯಾನ್. ತುಯ್ಯರತೆ 2 ಕೆಜಿ ಕೋರಿದ ಟೈಸನ್ ಸುಕ್ಕೊನ್ ಎಂಚ ಮಲ್ಪೊಲಿ ಪಂದ್ ಇನಿತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪು ಪಂದ್ ಯಾನೇನ್ವೆ ವಿಡಿಯೋ ಇಷ್ಟ ಆಂಡ ವಿಡಿಯೋ ಗೊತ್ತಿ ಲೈಕ್ ಕೊರ್ರೆ ಮದ ಪೋಡ್ಚವಿ ಅಂಚನೆ ನಮ್ಮ ತುಳುವೆರೆ ಕೈರುಚಿ ಚಾನೆಲ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಕಮೆಂಟ್ ಮಂತ್ ಪನ್ಲೆ ಎಂಚಾಂಡ್ ಪಂಡದು ಬೊಕ್ಕ ಐನಾದ ಜನಕ್ಲೆಗ್ ಶೇರ್ ಮಂತದು ನಮ್ಮ ತುಳುವೆರೆ ಕೈರುಚಿ ಚಾನೆಲ್ ಒಂಜಿ ಸಪೋರ್ಟ್ ಮನ್ಪುಲೆ ಅಂಚನೆ ಹೈ ಪಾಯಿಂಟ್ಸ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ ತಿಕ್ಕ ನಾನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ಮಾತೆರೆಗ್ಲ ಉಡಲ್ ದಿಂಚಿನ ಸೊಲ್ಮೆಲು.